ನಮಸ್ತೆ ಮಾತೆಂಚುಲರು ಸೌಖ್ಯತೆ. ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್. ದುಂಬುಪುರ ಆಟಿ ದಮಸೆ ಬನ್ನಗ ಪೂರನಲ್ಲ ಒಂಜೆ ಡಯಲಾಗ್ ದಾದ ಬಲ್ಲಿಗೆ ಪರಿಯರೇ ಪರಿಯರೇ ದಾದ ಪರ್ಪಿನಿ ಉಂದು ಹತ್ತು ಕಷಾಯ ಆಟಿದ ಉಂದುಂಡದೆ ಪಾಲದ ಕಷಾಯ ಉಂಡದೆ ಅವು ಪರ್ಪಿನಿ ವರ್ಷೋಡು ಒಂಜಿ ಸಲ ಪರೋಡಿಗೆ ಐಟ್ ಇಡೀ ಒಂಜಿ ಏತ್ ಒಂಜಿ ಕೋಟಿದಾತು ಅಂಶಪ್ಪುಣ್ಗೆ ಐಟ್ ಆತು ಪವರ್ಫುಲ್ ಅದು ವರ್ಕಾಪುಣ ಆ ಒಂಜಿ ಕಷಾಯ ಗೊತ್ತಾಂಡೆ. ಸೊ ಆ ಒಂಜಿ ಕಷಾಯನ ಪರ್ರೆಗಂದೆ ಒಲ್ಪ ಒಲ್ಪ ಪಡ್ದು ಬರ್ಪೇರು ಅಂಚೆ ಎಂಕ್ಲೆಗೆ ಉಂಡತೆ ದುಂಬುಪುರ ಇಲ್ಲ ಉಪ್ಪುನ ಕೊಂಡತೆ ಎಂಕನ ಬರಿಟ್ಟೆ ಜಾಲಡಿ ಒಂಜಿ ಉಂದೆತ್ತ ಪಾಲೆದ ಒಂದು ಇತ್ತನು ಗೊತ್ತಾಡೆ ಮರನೇ ಇತ್ತನು ಬೊಕ ಅವೇನು ಪಾಲೆದಲ್ಲ ದೆಪ್ಪುನಲ ಒಂಜಿ ಶಾಸ್ತ್ರ ಉಂಡು ಪುಲ್ಲೆಕಾಂಡೆ ಪೋಡಿಗೆ ಅವಳ ಖಾಲಿ ಒಂಜಿ ದುಂಬುಪುರಗೆ ಕೋಮರ ಕಟ್ಟೊಂದು ಮರ ಮಿತ್ತರೊಂದು ಇತ್ತಿನ್ಗೆ ಬಾರೆ ನಮಕಿತ್ತೆ ಪನ್ನಗ ತೆಲ್ಕೇರ್ ನಾಂಡ ರಿಯಲ್ ಅದ್ಲ ಅಂದು ಅವೇನು ಪುಲ್ಲೆಕಾಂಡೆ ಏರ್ಲ ತೂವೊಂದಿನ ಅಪ್ಪಗ ನಸು ಕೊಡು ಪುಲ್ಲೆಕಾಂಡೆ ಮರ ಮಿತ್ತರು ನಾವುಲ ಖಾಲಿ ಒಂಜಿ ಕೋಮನಡು ತುತ್ತು ದಿನ ಕೋಮನಡು ಮಿತ್ತರೋಡು ಐದಕ್ಕೆ ಪತ್ತೊಂದು ಬರೋಡು ಆತು ಪಣ್ಣ ಆ ಟೈಮ್ ಆತು ಪೌರಪ್ಪನ್ಗೆ ಆ ಒಂಜಿ ಕೆತ್ತೆಗು ಗೊತ್ತಾಂಡೆ ಐದಕ್ಕೆ ಪೂರೆಲ್ಲ ಒಂಜಿ ಕೂಡು ಕುಟುಂಬ ಪುರ ದುಂಬುದ ಕಾಲುಡು ಅಪ್ಪಗ ಹೆಂಗ್ ಪಂಡ ಎನ್ನ ಅಮ್ಮ ಬಂತಿನ ದೊಡ್ಡ ಬಂತಿನ ನಿಕ್ಲೆ ಪನ್ಪಿನಿ ಯಾಕರೆ ಅಪ್ಪಗ ಕೂಡು ಕುಟುಂಬ ಪೂರೆಲ್ಲ ಒಂಜಿ ಮೆತ್ತದ ಗಂಜಿ ಮಂತದ ಆ ಕಷಾಯ ಪರ್ದು ಮನ್ಪುನು ಪಕ್ಕ ಜೋಕುಲು ಪುರ ಬಲ್ತೊಂದು ಪೋಂದಿತ್ತ ಬೆಲ್ಲ ಪುರ ನಕ್ಕವನ್ ಇತ್ತಿರು ಆವೇ ಆಂಡ ಇತ್ತೆ ಉಂಡತೆ ಎಂಕುಲು ಫ್ಲ್ಯಾಟ್ಗೆ ಬತ್ತಿಬೇಕು ಎಂಕ್ಲೆಗ್ ಪಾಲೆದ ಕಷಾಯ ಹೊರ ತಿಕ್ಕದನದ ಅದನ್ನ ಎನ್ನ ಮಾಮಿಲ್ಲಡ್ದು ಬೈದಿನ ಐಡ್ ತಕೊಂಡತೆ ಬಕ್ಕ ಎಂಕ್ಲೆಗ್ ಮುಲ್ಪ ತಿಕ್ಕುಜಿ ಅಂಚೆ ಕೋಡೆಂಜಿ ಅವನ ವೀಡಿಯೋ ತೂಯನ ದಾದಂದ ಪನಗ ನಮ್ಮ ಮುಲ್ಪ ಡಿಂಕಿಡ ಎನ್ನಿಡು ಪುಲೆಗಾಂಡೆ ಪೋಂಡಗೆ ಮೆತ್ತದ ಗಂಜಿ ಬಕ್ಕ ಒಂದು ಪಾಲೆದ ಕಷಾಯ ತಿಕ್ಕುಣು ಪಂಡದು ಕೆತ್ತೆದ ಕಷಾಯ ತಿಕ್ಕುಣು ಪಂಡದು ಇತ್ತನು ಆಂಡ ಆತ ಪುಲೆಗಾಂಡೆ ಏರಿಯೇ ಪೋಪೇರು ಅಂಚದುಪ್ಪುನಗ ಯಾನ್ ಕಷಾಯ ಮುಲ್ಪ ಏರ್ಲ ಕೊರ್ನ ಎಂಗುಲು ಪರ್ಪ ಇಜಿನ ಮೆತ್ತದ ಗಂಜಿನ ತಿನ್ಪ ಗೊತ್ತಾಡೆ ಅಂಚ. ಸೊ ಒಂಚೂರು ಪಿದೆಲ್ಲ ಪೋಯರೊಂಡು ಎಂಕ್ಲೆಗ್ ಅಂಚೆ ಎಂಕ್ಲು ಪೂರ ಪೋತ ಉಂದುಲ ತುಳಿ ಅನ್ನ ತುಂಬುದ ಓಲ್ಡ್ ಡ್ರೆಸ್ ಇತ್ತೆ ಪೂರ ಯಾನು ಅಂಚಿದ ಮೇಟ್ ಕುಡೊಂಜಿ ಇಲ್ಲಡ ಪಾಡಿನ ಡ್ರೆಸ್ದ ಗೋದ್ರೇಜ್ ಉಂಟು ಐಟ್ ಒಂದು ನಿಕ್ಕಲು ತೂವೊಂದು ಇಪ್ಪರು ಒಂದಿನ ಪೂರ ಇಲ್ಲಡೆ ಪಾಡು ಅಂಚ ಬಲ್ಲೆ ಒಂಚೂರು ಮಾರ್ಕೆಟ್ಗೆಲ್ಲ ಪೋದು ಬರ್ಕ ಎಂಗಲ್ ಪೋನ ಕೊಡತ್ತೆ ಆಯ್ಲ ಗೊತ್ತಾಪನವೇ ಆಯ್ಲಂದು ಲಾಗ್ ಹಾಕುಂದಿಲ್ಲಿಗೆ ಬಕ್ಲು ಭಾರಿ ಖುಷಿಯವೇ ಆಗ ಅಂಚ ಬಲ್ಲೆ ನಿಕುಲ್ಲ ಎನ್ನೊಟ್ಟಿಗೆ ಬಲ್ಲೆ ಪೊಯ್ ಒಂಚೂರು ಮಾರ್ಕೆಟ್ ಎಂಕುಲೊಂಜಿ ಅಂಗಡಿಗೆ ಉಣ್ಣದೆ ಫಲ ಅಂಗಡಿಗೆ ಮೀನಿಗೆ ಬುರೊಣ್ಣದೆ ಇಡೀ ದಿಬ್ಬನ ಹೋಪಿನ ತುಲೆ ಇಡೀ ದಿಬ್ಬನ ಏರ್ಲ ನೋಡು ಮಕ್ಕಳು ಒಯ್ಕ್ ಮದ್ವೆ ಹೋಗಿನ ಬರ್ಕಟ್ರೆ ಡ್ರೆಸ್ಸರು ಇಡೀ 4 ಜನ ಎಲ್ಲ ಬಿದ್ದಾಡ್ಯ ಆಯ್ತೊಟ್ಟಿಗೆ ಹಿಂಬೆಗ ಅಂತೂ ಭಾರಿ ಒಂದು ಜಾಲಿ ಅಂಚಾತನು ಎಲ್ಲ ನೀ ಕಷಾಯ ದಿಕ್ಕದು ನೆಡ್ಡೆತ್ತನು ಮಾರೇಶ ಗುಳ್ಗುಳು ಬರ್ತವೆ ಮಕ್ಕಳು ಎಲ್ಲಿಯಪ್ಪನ ಪುರುಂಡತಿ ಜೋಕುಲು ಆ ಬಲಿಪುನು ಇಂಬೆ ಸೋನು ಪರ್ರೆನೆಗೆ ಇನ್ನೊಂದು ಇಜ್ಜಾನು ಎಲ್ಲಿಯಪ್ಪನ ಕಷಾಯನು ಬೇಗೊಂಜಿ ಎತ್ತರ ಈ ಬರೋನಿತ್ತದ ಐಕ್ ಬೆಳ್ಳುಳ್ಳಿ ಬಕ್ಕ ಒಂದು ಪೆಪ್ಪರ್ ಪೂರ ಪಾಡಿರೋರು ಕೆಲದಕ್ಕಳು ಅಂಚೆನೆ ಕೈಪ್ಪೆನೆ ಬರ್ಪಿರು ಕೆಲದಕ್ಕಳು ಒಂಜಿ ಶಾಸ್ತ್ರ ಉಂಡು ಕಲ್ಲಿಡು ಪೂರ ಗುದ್ದುದು ಬೆಳ್ಳುಳ್ಳಿ ಪೆಪ್ಪರ್ ಪೂರ ಪಾಡ್ದು ಪರ್ಪೇರು ಅಂಚ ಎಂಕು ದುಂಬುದ ಪೂರ ಎನ್ನುಂಡು ಮಾರೆ ಮೆತ್ತದ ಗಂಜಿ ಪೂರ ಇಂಚಿನ ಸಡಗ ಯಾನ ದುಂಬಿ ಎಲ್ಲಿಯಪ್ಪನ ಕೊಂಡತೆ ಎಲ್ಲಿಯಪ್ಪನ ಕೊಂಡತೆ ಎಂಗು ಭಾರಿ ಮೆತ್ತದ ಗಂಜಿ ಬಣ್ಣ ವಾಸೆ ಗೊತ್ತುಂಡು ಎತ್ತೆಲ್ಲ ಇಷ್ಟ ಉಂಡು ಎಂಗು ಮೆತ್ತದ ಗಂಜಿ ಇಂಬೆ ಮಲ್ಲಯೇ ತಿನ್ಪೆ ಇಲ್ಲಿಯೇ ತಿನ್ಪುಜಿ ಇಷ್ಟ ಹೆಚ್ಚಿ ಮೇರೆಗೆ ಅನ್ನ ಕಣ್ಣನಿಗೆ ಇಷ್ಟ ಅಂಚ ನಾನು ಬೇರೆ ಬೇರೆ ಪರ್ಬನೆದೆ ನನ್ನ ಒಂದು ಆಟಿದ ಅಮಾವಾಸ್ಯೆ ಬಕ್ಕ ಹಿಡ್ದಕ್ಕ ಇಂಡಿಪೆಂಡೆನ್ಸ್ ಡೇ ಬರ್ಪನು ಇಂಡಿಪೆಂಡೆನ್ಸ್ ಡೇ ಹಿಡ್ದು ಬಕ್ಕ ಒಂದು ಅಷ್ಟಮಿ ಬರ್ಪನು ಹಿಡ್ದು ನಾಗರ ಪಂಚಮಿ ಬರ್ಪು ಬೇರೆ ಬೇರೆ ಪರ್ಬನೆ ಮಾರೆ ಜಾಲಿ ಭಾರಿ ಖುಷಿ ಹಾಪನ ಆಣ ಎಂಜಿನ ಗೊತ್ತುನಿ ಪರ್ಬ ಬನ್ನಾಗ ಒಂಜಿ ಮೇಟು ಜಾಲಿ ಬಕ್ಕ ಒಂಜಿ ಮೇಟು ದಾದ ಗೊತ್ತುನಿ ಅಡ್ಡೆ ಬರೋ ಕಡೆ ಹೊಡತ್ತ ಮಾರ್ರೆ ಅವು ಒಂಜಿ ಟೆನ್ಷನ್ ಎನ್ನ ಈ ಮೇಟು ಮಿಕ್ಸಿಲ ಹಾಳಾತನ ಮಾರ್ರೆ ಇತ್ತೆ ಮಿಕ್ಸಿನ ಒಂಜಿ ಸರಿ ಮನ್ಪೆರ ಕೊರೋಡು ಗ್ರೈಂಡರ್ ಉಂಡು ಗ್ರೈಂಡರ್ಡು ಮಸ್ತ್ ಪೂರ ಪಾಡು ಜೊತೆ ದೇಪಣ್ಣ ಎಂಕುಲೇತಿ 4 ಜನ ಅಂಚ ಪೂರ ಪೊಂಜೋಲೆ ಪೂರ ಮುಂದುವೆ ಟೆನ್ಷನ್ ಅತ್ತೆ ಕಡೆಯೋಡು ಪತ್ತೋಡು ಕೂಡ ಇಡ್ಲಿಗೆ ಉಂಡತೆ ಇಂಡಿಪೆಂಡೆನ್ಸ್ ಡೇದ ಇನ್ನಿಯೇ ಬೈದನು ತುಲೆ ಎಂಕುಲು ಎಲ್ಲಿಯಪ್ಪನ ಪೂರ ಉಂಡದ ಹಾಯ್ ಎಲ್ಲಿಯಪ್ಪನ ಕೊಂಡದೆ ಎಂಕುಲು ವಾ ಸಡಗರ ಮಾರ ಇಂಡಿಪೆಂಡೆನ್ಸ್ ಡೇದ ಒಂಜಿ ವಾರ ದುಂಬೆ ಕಡಕ್ ಹಿಸ್ಟ್ರಿ ಮಾಡ್ದಿದ್ದಿ ಬೀನಿ ತುಲೆ ಒಂದುಂಡು ಬಕ್ಕ ತುಲೆ ಫ್ಲಾಗ್ ಪೂರ ಬೈದನು ತುಲೆ ಮೇರ್ನ ಅಂಗಡಿ ದಾದೆ ನಿಕ್ಲು ಬಂದನು ಪುನಃ ಅದು ಒಂದು ಇಂಚ ತುಲೆ ಎಂಕುಲು ತುಲೆ ಮೊಕ್ಕಲ ಬಂದಾರ ನಗೀಡೆ ಬೈದ ಇಲ್ಲದನೆ ಪರ್ಕಟ್ ಡ್ರೆಸ್ ಮೂಲ ಅಂಗಡಿದಲ್ಪೊಂಜಿ ಮುಲ್ಪದಾರೆ ದೋಜೋಡು ಆರೋ ಅಯ್ಯ ಪನ್ನ ಗುಲ್ಲಿರು ಮಾರೆ ದೇ ಎನ್ನ ಹೈಯೆಸ್ಟ್ ಉಪ್ಪುನೇ ಉಂದೆ ಎಂದೆ ತಿನ್ರೆ ಬಕ್ಕ ಎಲ್ಲ ಮೆತ್ತದ ಗಂಜಿಗೆ ರೆಡಿ ಏರು ಬಬ್ಲು ಬಬ್ಲು ಈ ಅಲ್ಪನೆ ಫುಲ್ಲಾವಮ್ಮೆ ಬಬ್ಲು ಆಯ್ ನಿಕ್ಲೇನೆ ತೂ ಒಂದುಲ್ಲೆಮ್ಮೆ
ನಂಗೆ ಅವಸ್ಥೆ ತುಲಿ ದಾದ ಗೊತ್ತನೆ ಯಾ ನೆನಪಿದ್ದೇನೆ ಉಣ್ಣತಿ ಇಲ್ಲದ ಕೀ ಉಣ್ಣತಿ ಮೇರೆ ನಾ ಪಿರಾಡು ಕುಳಿದಿತ್ತೆ ಅಲ್ಪ ಆಯ್ತಾ ಉಳ್ಳಾಡಿ ಇದು ಬೈದಿನಿ ಮೂನ್ ಬನ್ನಗ ಇಂತ ತೀತ ನೆನಪ ಅವನು ಬಿಜ್ಜಿ ಪೋಯತ ಕನಹರ ಎನ್ನ ಎಂಚಿನ ನೆನಪು ಮಾರೆ ಯಾನು ಎನ್ನ ಮಂಡಿಡ ಏನಿನ ಬೋತೀನಿ ಮುಲ್ಪನೆ ದೀದು ಬೋತೆಂದಿ ಇವೆ ನಮ್ಮೂರಣ್ಣಿ ಕ್ಯಾಲ್ಸಿಯಂ ನೀ ಬೋನ್ ಉಂಡತಿ ಐತ ಸೀಟದೊಲ್ಲ ಹಿಡಿತಿನವೆ ಇವೆ ನೆಕ್ಕು ನಿಕ್ಕು ಅಜ್ಜುನಲ್ಲಿ ದಾದ ತೂಪಿನಿ ತೂನದನ್ನೇ ಇದು ಏಪದ ಮುರಣಿದನ ಅದು ಐತ ಹಿಡಿಟ್ಟು ಸೀಟು ಪರಪರ ಬೇರುತ್ತೊಂದು ಇತ್ತೆಗಳು ತಿಂಬಿದಿಲ್ಲ ಅರಿಚೊರಳಿ ಅರಿಚೊರಳಿ ಎಂತ ತಿನ್ನರಲ್ಲ ನಿಕ್ಕಲು ಪೂಜಾರಿ ಸರಿ ಕಟ್ಟೆ ನಿಕ್ಕಲು ನಿಂಚಿದ ಮಾರೆ ನನ್ನ ಮನಸ್ಸೇ ಕಟ್ಟೆ ಕಾಣ್ಬಿದೆ ಅಕ್ಕ ಮನಸ್ಸು ಬಾಯಿಗೆ ನಾನಪಟ್ಟೆ ಅಪ್ಪ ತಿಕ್ಕೆ ನೀನು ತಿಂಪಿನೆ ಅತ್ತು ನನ್ನ ನೆನಪುಗದಾದ ಆತನ ಮಾರೆ ನೆನಪದ ಮಾತಾಡ್ತಿ ಏತಿಯೇ ಮಂಡೇಡು ತುಂಬ ಒಂದು ದೀಪಿನಿ ಏತೊಂದು ಮಂಡೇಡು ದೀಪಿನಿ ಪೊಂಜಿ ಪೊಂಜಿ ಬರೋದೊಂದು ಕಮೆಂಟೆಡ್ ಫಸ್ಟ್ ಇದಾಗ ನೆನಪುದಕ್ಕೆ ಮರ್ದದೆ ನೈಟ್ದ ಒಂದು ಕಾಂಡೆ ಅವನು ಬಂಗುಡೆ ಪುಳಿ ಮುಂಚಿದ ಉಂಡು ಒಂತೆ ಎಂಕಲ ಎನ್ನ ಕಣ್ಣನಿಗೆ ಹಾಕೊಂಡು ಭಾರಿ ಇಷ್ಟ ಇಲ್ಲ ಚಿಕನ್ ಆತ ಇಷ್ಟ ಇದ್ದಿ ಎನ್ನ ಕಣ್ಣನಿಗೆ ಎಂಕಲ ಆತ ಇಷ್ಟ ಇದ್ದಿ ಜೋಕ್ಲೆಗಿತ್ತೆ ಅವ್ನು ಗೀ ರೋಸ್ಟ್ ಅಂತಂದ್ರೆ ಅಂಚ ಒಂಜಿ ಮಸಾಲೆ ಪುಡಿ ಪಾಡೋನುಲ್ಲೆ ಇನ್ನು ಸುಲಭ ಬರುತ್ತೆ ಮನ್ಕರೆ ಗೀ ರೋಸ್ಟದ ಪೌಡರ್ ಇತ್ತು ನಾನು ಕೊಂಚ ಟೊಮೆಟೊನ ನೀ ಸೆಲ್ಲಿಯ ಕಟ್ ಮಂತುದನ್ನದೆ ಬೊಕ್ಕ ನೆಯ್ ಪಾಡು ಮಂತು ದೀಪಿನಿ ಒಂತೆ ಬೆರಸು ದೀವಡು ಯಾನು ಉಂದೇನ ಬೆರಸು ದೀಪೆ ಆತ್ನೆ ಇಟ್ಟೊಣ್ಣತಿ ನಿಕ್ಕಲು ಬಲೆ ಅಲ್ಲೇ ಉಂದೆಂತುವೆ ಅಲ್ಪ ಚಪ್ಪಲ್ ಸ್ಟ್ಯಾಂಡರ್ಡ್ ಫುಲ್ ಎಕ್ಕಲಣ್ಮೆ ಕರ್ಮ ಬಕ ಆವಿತ ಮಾರೆ ಒಟ್ರ ಸಂಚ ಚಪ್ಪಲ್ ದಿನ ಎಕ್ಕೆಲ ಓಲವನು ಬಕ ಬಕ ದಾದನ್ ಮಾರೆ ಐಕು ಎನಾರ್ ಚಪ್ಪಲ್ ದಾಲ ಆವೆಂದಲ ಕಲನ್ ಸೊಲ್ಯೂಷನ್ ಇರ್ ಪಿದರ್ಲಿ ಪೊಯ್ ನಮ ಓ ಅಂತ ಅಪಗಣ ನಿಂತರ ಬಿದರ್ದ ಬ್ಯಾವದ ಇತ್ತೆಂಕಲು ಶೂರಕ್ ದೆಪ್ಪರೆ ಪಣ್ಣ ಡೈನಾಮಿಕ್ ಯೂನಿವರ್ಸಲ್ ಶಾಪ್ ಬತ್ತ ಅಂದ ತೂಕ ಅಪಗಣ ಒಂದು ತುಲೆ 2 ರ್ಯಾಕ್ದ ಶೂ ಶೆಲ್ಟರ್ ಒಂದಿಟ್ಟು ನಮಕ್ 16 ಶೂ ಅಂಡ್ ಚಪ್ಪಲ್ಸ್ ದೀವೊಲಿ ಅಂಚನೆ 3 ರ್ಯಾಕದ ಶೂ ಶೆಲ್ಟರ್ಡ್ ನಮಕ್ 18 ಪೇಸ್ ಶೂ ಅಂಡ್ ಚಪ್ಪಲ್ಸ್ ದೀವೊಲಿ ಅಂಚನೆ 4 ರ್ಯಾಕದ ಶೂ ಶೆಲ್ಟರ್ಡ್ ನಮಕ್ 24 ಪೇಸ್ ಶೂ ಅಂಡ್ ಚಪ್ಪಲ್ಸ್ ದೀವೊಲಿ ಅಂಚನೆ 5 ರ್ಯಾಕದ ಶೂ ಶೆಲ್ಟರ್ಡ್ ನಮಕ್ 32-35 ಪೇಸ್ ಶೂ ಅಂಡ್ ಚಪ್ಪಲ್ಸ್ ದೀವೊಲಿ ಒಂದಿಟ್ಟು ತುಲೆ ಏರ್ ವೆಂಟಿಲೇಷನ್ ಪೌಡರ್ ಕೋಟೆಡ್ ರಸ್ಟ್ ಫ್ರೀ ಆದುಂಡು ಅಂಚನೆ ಡಬಲ್ ಲಾಕ್ ವಿತ್ ಕೀಸ್ ಅಂಚನೆ ಸ್ಪೇಸ್ ಸೇವಿಂಗ್ ಉಂಡು 9 ಇಂಚ್ ಡೆಪ್ತ್ ಈಸಿ ಟು ಇನ್ಸ್ಟಾಲ್ ಅಂಚನೆ ಮೊಕುಳ ಕ್ಲೋತ್ ಹ್ಯಾಂಗರ್ಸ್ ಲ ಉಂಡು ಉಂದೆತ ಪ್ರೈಸ್ 2600 ಸ್ಟಾರ್ಟ್ ಆಪುಂಡು ಮುಕ್ಲಿನ ಶಾಪ್ ಆಲ್ ಓವರ್ ಕರ್ನಾಟಕ 20 ಬ್ರಾಂಚಸ್ ಉಂಡು ಅಂಚನೆ ಫ್ರೀ ಡೆಲಿವರಿ ಇನ್ಸ್ಟಾಲೇಷನ್ ವಿತ್ ಇನ್ ಸಿಟಿ ಲಿಮಿಟ್ಸ್ ಇರೆ ಕಟ್ ಸೊಲ್ಯೂಷನ್ ಕೇನೋ ಇತಾರೆ ಎನೆ ತುಲೆ ಇರೆ ಮೂಲೆ ಎಕ್ಕಲರ ವರನ್ ದಾಲ ವರನ್ ಏರ್ ಸೇಫ್ಟಿ ಉಂಡು ಎಸ್ ಮಸ್ತ್ ಪಣ್ಣ ಮಸ್ತ್ ಖುಷಿ ಆಂಡು ಸ್ಪೆಷಲಿ ಈ ಒಂದು ಶೂ ರ್ಯಾಕ್ ಮಸ್ತ್ ಖುಷಿ ಆಂಡು ದೇತೊಂದ ಸೂಯಿರತ್ತೆ ಫ್ರೆಂಡ್ಸ್ ಏತ್ ವೆರೈಟಿದ ಶೂ ರ್ಯಾಕ್ ಉಂಡು ಪಂಡದು ಅಂಚೆನೆ ನಿಕ್ಲೆ ಗೊಂಜಿ ಇಂಡಿಪೆಂಡೆನ್ಸ್ ಡೇಗ್ 80 ಇಯರ್ಸ್ ಕಂಪ್ಲೀಟ್ ಆಪುಡು ಓಕೆ ಅಂಚದುಪ್ಪುನಗ ನಿಕ್ಲೆ ಗೊಂಜಿ ಆಫರ್ಲ ಉಂಡು ತುಲೆ ಈ ಒಂಜಿ 5 ರ್ಯಾಕ್ ಆ್ಯಂಡ್ 4 ರ್ಯಾಕ್ದೊಂಜಿ ಡಿಸ್ಕೌಂಟ್ ಆದ್ ತಿಕ್ಕೊಂದುಂಡು ಅವಳೆ ಏತು ಗೊತ್ತುಂಡು 800 ರೂಪೀಸ್ ಆಫ್ ಆದ್ ತಿಕ್ಕೊಂದುಂಡು ಈ ಒಂಜಿ ಶೂ ರ್ಯಾಕ್ ಬೋಡಿತ್ತಿನಾಂಡ ತುಲೆ ಡಿಸ್ಪ್ಲೇ ನಂಬರ್ ಪಾಡ್ದುಪ್ಪೆನ್ ಈ ಕಾಂಟ್ಯಾಕ್ಟ್ ನಂಬರ್ಗ್ ನಿಕ್ಲೆಗ್ ಕಾಂಟ್ಯಾಕ್ಟ್ ಆವಲಿ ಅಂಚೆನೆ ಮೊಕ್ಲ ಡೋರ್ ಡೆಲಿವರಿ ಎಲ್ಲ ಉಂಡು ಮೊಕ್ಲಿನ ಅಡ್ರೆಸ್ ಎಲ್ಲ ಡಿಸ್ಪ್ಲೇ ಪಾಡ್ದುಪ್ಪೆ ಓಕೆ ಅಂಚಿಬೋದು ಇಂಚಿ ಬನ್ನಾಗ ಎನ್ನ ಕದಿಕುಲ ರೆಡಿ ಆತನು ಗೀ ರೋಸ್ಟು ವೆಯ್ಟ್ ನಿಕ್ಲೆಗ್ಲ ತುಪ್ಪ ಬೇನು ಫಸ್ಟ್ ಕ್ಲಾಸ್ ಆತನು ನಾನು ಎಲ್ಲಿಯ ಬಾಜೆ ನಡೆ ಮಂತೆ ದಯಪಣ್ಣ ಜೋಕ್ಲಿಗೆ ಮಂತಿದ್ದೀನಿ ಒಂತೆ ಒರಿ ಉಂಡು ಹೊರನೆ ತಿಂಪಿದ್ದೀರಪ್ಪಲು ಅಂಚೆ ನನ್ನ ಕಾಂಡೆ ಮಂದಿನ ಬಂಗುಳದ ಪುಳಿ ಮುಂಚಿನ ಉಂಡು ಎಂಕಲ ಎನ್ನ ಯಜಮಾನ್ರಿರ್ಲ ಅಂಚೆ ದುಮ್ಮುಪುರ ಎಂಕ್ಲ ಎಲ್ಲಿಯಪ್ಪನಾಗ ಮುಟ್ಟೆ ಎಂಕ್ ಬೀಲ ನಿಕ್ ಅಂಚಮನ ನಿಂತ ಅಂಚೆ ಏರ್ಪುರ ಬಂದ್ಬಾರ ಬಲ್ಲೆಗೆ ಮುಟ್ಟೆ ಎಂಕ್ ಬೀಲ ನಿಕ್ ಮುಟ್ಟೆ ಟೇಸ್ಟ್ ಅದೇ ಕಣ್ಣು ಬರೋ ಕೂಡದೆ ಟೇಸ್ಟ್ ಅದೇ ಅಂಚೆ ಇನ್ನೊಂಜಿ ಗೀ ರೋಸ್ಲ ರೆಡಿ ಅಂಡು ಬಲ್ಲೆ ನಿಕ್ಲಿಗ್ಲ ತುಪ್ಪ ಬಲೆ ಬಲ್ಲೆ ಫಸ್ಟ್ ಕ್ಲಾಸ್ ಎನ್ನ ಚಿಕನ್ ಗೀ ರೋಸ್ಟು ರೆಡಿ ಆಗ್ತದೆ ನಾನು ಒಂಚೂರು ಕೊಟ್ಟು ದೀಪೆಯನ್ನು ಮಸಾಲೆ ಪುರ ಒಯ್ತೊಂದು ಆಯ್ಬೇಕ ಅವಂತೆ ಜೋಕ್ಲೆಗಳ ಖುಷಿ ಹಾಕೊಂಡು ತಿನಿಯರ್ಲ ಆಯ್ತಾ ಪೂಜೆ ತುಲೆ ನೆಕ್ ಕ್ಯಾಮರಾ ಪತ್ತೊಂದು ಎಸ್ ಇನ್ನು ಕಾಂಡದ ತುಲೆ ಬಂಗುಡದ ಪುಳಿ ಮುಂಚಿ ಮುಟ್ಟೆ ಎಲ್ಲ ಒಂಜಿ ತುಂಡು ಬೀಲುಂಡು ಬಕ ಮೂಜಿಯ ನಾಲದನ ಮುಟ್ಟೆ ಉಂಡು ಮುಟ್ಟೆ ಆನೆದಿತ್ತು ನಂಗೆ ಇಷ್ಟ ಮುಟ್ಟೆ ಇಷ್ಟನ ಬೀಲದ ತುಂಡು ಒಂಜಿ ಉಂಡು ಬಕ ಮೂಜಿ ಮುಟ್ಟೆ ಉಂಡಿ ಅವೇ
ಒಂಚೂರು ಪೊರ್ತು ಉಪ್ಪಡತೆ ಅವು ಮಸಾಲೆ ಜೋಕ್ಲೆಗ್ ಒಂತೆ ಪೊರ್ತಾವಡ್ ನಮ್ಮಲ ಬಕ್ಕನೆ ಒನಸ ಅನ್ಪಕ ಈ 4 ಗಂಟೆ ಒಯ್ಪಡ್ ಮಸಾಲೆ ಓಕೆ ಫ್ರೆಂಡ್ಸ್ ನನ್ನ ಯಾನು ಈ ಒನಸು ಮನ್ಪೆರ ಕುಲು ಯಾನುಂದತ್ ಎನ್ನ ಜೋಕುಲು ಅಂಡನಿ ಪೂರ ಒನಸು ಕುಲ್ಲ ಅವನು ಈ 4 ಗಂಟೆ ಒಯ್ತು ನೋಡು ಅಪ್ಪಗ ಖುಷಿ ಆಪುನು ಬಕಲುಂಡತಿ ಕಜಿಪುಂಡತಿ ಬಿಸಲೆಡ್ ಮನ್ಪುಡು ಅಪ್ಪಗ ಬಾರಿ ಪುಲ್ಪೆನ ಆಪುನು ಹೋಗುತ್ತೀನಿ ಬಂಗುಡದ ಪುಳಿ ಮಿಂಚುಂಡತಿ ಅವು ಅಂಚ ಓಕೆ ಸೊ ಮಾತೆರೆಗ್ಲ ಕುಡಗಿಸಲ ಆಟಿ ಅಮಾವಾಸ್ಯದ ಎಡ್ಡೆಪುಲು ಸೊ ವಿಡಿಯೋ ಎಡೆಗೆ ಎಂಡ್ ಮಂತಂದ್ರೆ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಾಡಿದ್ರು ಅಕ್ಲೆ ಮಾತೆರೆಗ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮೆಲು ಇಂಚಿನ ನಿಕ್ಲ ಮಾತೆಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.